ಅಕುಲು ಪನ್ಪೆರ್ ಆಂಡ ಯಾನ್ ಒಪ್ಪಿಜಿ. ನೇಮ ಪಂಡ ರಾಜನ್ ದೈವೊಗು ನೇಮ, ಬಾಕಿ ಬುತ್ತೊಲಿಗ್ ಕೋಲ. ಇತ್ತೆ ಕೋಡ್ದಬ್ಬು ಕೋಲ ಎಂಕಲ್ನ ಇಲ್ಲಡ್ ಕೋಡ್ದಬ್ಬು ಕೋಲ ಜನರಲ್ ಆದ್ ನೇಮಗ್ಲ ಕೋಲ ಪನ್ಪುಂಡು ಸಾಮಾನ್ಯಗ್. ಆಂಡ ಒಂಜಿ ರೂಲ್ಸ್ ಪಂಡ ಕಟ್ಟ್ ಕಟ್ಟಳೆ ಪಂಡ ರಾಜನ್ ದೈವೊಗು ನೇಮ, ಬಾಕಿ ದೈವೊಲೆಗ್ ಕೋಲ. ನೇಮ ಪಂಡ ಗೌಜಿ, ಕೋಲ ಪಂಡ ಸಿಂಪಲ್ ಅಂಚ. ಈರ್ ಕಾಸ್ ಇತ್ತುಂಡ ಕೋಲಲ ಗೌಜಿ ಮಲ್ಪುಲೆ. ಈರ್ನ ಅಧಿಕಾರದ ಬಲವು, ಈರ್ನ ಫೈನಾನ್ಸ್ ಇರ್ನ. ನಾಲ್ ಪಟಕ್ ಹೆಚ್ಚ ಬುಡಿಯಡ್, ನಾಲ್ ಗರ್ನಾಲ್ ಹೆಚ್ಚ ಬುಡಿಯಡ್, ನಾಲ್ ವಾದ್ಯದನ ಹೆಚ್ಚ ಕತ್ತಡ್ ಗೌಜಿ. ಬೊಕ್ಕ ನಾಲ್ ಜನ ಬೋನಸ್ ಹೆಚ್ಚ ಹೊಡೆಯಡ್ ಗೌಜಿ. ಭೂತ ಅವ್ವೇದೆ, ಭೂತ ಅವ್ವೇದೆ. ಇತ್ತೆ ಇಂಥ ಕಾಲಡ್ ಗೌಜಿ ಪಂಡ ಎಂಚಿನೆ? ನಾಲ್ ಜನಕ್ಕೆ ಹೆಚ್ಚ ವನಸ್ ಪಾಡೋಡು ಅಂತ, ಹೆಚ್ಚ ಗರ್ನಾಲ್ ಬುಡೋಡು. ಐದು ಹೆಚ್ಚ ಬುಡೊಂದಾಂಡ ಧರ್ಮ ಸಭೆ ಮಲ್ಪೊಡು. ಅರ್ಧ ಹೆಚ್ಚ ಬೋಡೊಂದಾಂಡ ಕೆಲವು ಸ್ವಾಮೀಜಿಲೆನ್ ಲೆಪ್ಪೊಡು. ಅಯ್ ಕೋಲಗ್ಲು ಲೆಪ್ಪುಲು, ಇರೆಗ್ ನೇಮಗ್ಲು ಲೆಪ್ಪುಲು. ಎಡ್ದಲ್ ತೊಂದರೆ ಇಜ್ಜಿ. ರಡ್ಡೆಕ್ಲೆ ಇತ್ತುಂಡಲ್ಲ ಅವು ಇರ್ನ capacity, personal capacity. ಭೂತಕ್ಲ ಐಕ್ಲ ಸಂಬಂಧ ಇಜ್ಜಿ. ಇತ್ತೆ ಯಾನ್ ಮಸ್ತ್ ಸಮಯ ಉಂಡತೆ ಬರೆಪಿನ ಬುಡ್ದು. ಪರಶುರಾಮ ಸೃಷ್ಟಿ ಮರಣ ಉಂದು ಬತ್ತಿರತ್ತೆ, ಥೀಮ್ ಪಾರ್ಕ್ ಆಂಡತ್ತ. ಅಲ್ಪ ದೈವ ದೇವರೆನ್ ತಿರ್ತ್ ಮಲ್ಪುದು. ಪರಶುರಾಮ ಮಿತ್ತ್ ದೀತೆರ್. ಯಾನ್ ಎಕ್ಕಡೆ ಪಂಡೆತಿ, ಪಾಡ್ದನ, ಪುರಾಣ ಒಂಜೆನ್ ಕೇಂದ್ರೆ ಮಾತ್ರ ಇಪ್ಪು, ಒಂಜೆನ್ ಕ್ವಶನ್ ಮಲ್ಪರೆ ಬಲ್ಲಿ ನಮ. ಪರಶುರಾಮ ಇನ್ಪಿನ ಬಾಕಾಲುಡು ಇತ್ತುಂಡ ಐನ್ ವೈಜ್ಞಾನಿಕವಾದ ನಂಬರೆ ಆಪುಜಿ. ಪಂಡ ವೈಜ್ಞಾನಿಕ ಕಂಡ್ರನೇ ಬಲ್ಲಿ ಪನ್ಪೆರ್ ಕೆಲವೆರ್. ಪರಶುರಾಮ ಸೃಷ್ಟಿ ಅತ್ತದು ಪನ್ಪಿನಕ್ ಈ ಕಡಲು ಉಂಡತೆ, ಕಡಲು ಉಂತಿನೈಟ್ ಉಂತುಜಿ, ಒರ ದಿಂಗುಂಡು, ಒರ ಕಕ್ಕುಂಡು. ಪಶ್ಚಿಮದ ಘಟ್ಟದ ಪುಡೆ ಮುಟ್ಟ. ಇತ್ತೆ ಮುಲ್ಪ ಪಂಡತೆ, ಕನ್ಯಾಕುಮಾರಿರ್ದು ಇಟ್ಟು ಗುಜರಾತದ ಮುಟ್ಟ ಪರಶುರಾಮ ಸೃಷ್ಟಿ. ಗುಜರಾತದ ಭಾಗ ಉಂಡತೆ, ಏಪಲ cut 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 ಮಲ್ತ್ಕೊಂಡು ಎಂಚ ಉಂಡತೆ, ಮಸ್ತ್ ಗುಂಡಿ ಉಂಡು ಅಲ್ಪ. ಕಡಲು ಸುಮಾರು ಒಂಜಿ 6-7 ಅಡಿ ಅಡೀಟುಂಡು. ದ್ವಾರಕೆ ದೇವಸ್ಥಾನ ಉಂಡತೆ, ದ್ವಾರಕೆ ದೇವಸ್ಥಾನ ಕಡಲ್ದ ಬರಿಟ್ ಮುಟ್ಟು ಮಸ್ತ್ ಮುಟ್ಟುತ್ತಿಟ್ಟು ಚತ್ತ ಕಡಲು. ಆತ್ ಡಿಫ್ರೆನ್ಸ್ ಉಂಡು, ಡೀಪ್ ಉಂಡು ಕಡಲು. ಅಗಲಿಗೆ ಸೀ ಶೋರ್ ಪಂದಿಜ್ಜಿ ಅಲ್ಪ. ಗುಜರಾತಡ್ ದ್ವಾರಕೆ ಐತೆ ಬೊಕ್ಕ ಬೇಟ್ ದ್ವಾರಕೆ ಪೋಪ. ಬೇಟ್ ದ್ವಾರಕೆ ಪಂಡ ದ್ವೀಪದಲ್ಲ, ಅಲ್ಪ ಸೀ ಶೋರ್ ಪಂದಿಜ್ಜಿ, ಬೀಚ್ ಪಂದಿಜ್ಜಿ, ಆತುಂಡು. ಅಲ್ತುರ್ದು ಕನ್ಯಾಕುಮಾರಿ ಮುಟ್ಟ ಪಂಡ ಕಡಲು ಕೊರೆಂದು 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 ಬರ್ಪುಂಡತೆ. ಬೊಕ್ಕ ಹಿಮ ನೀರು ಕರರ್ನಾಗ ಕಡಲು ಮಲ್ಲೆ ಆಪುಂಡು. ಅದ ಇರೆ ಗಟ್ಟದ ಬರಿ ಮುಟ್ಟ ಕಡಲು ಪೋಪುಂಡು. ಅಂಚನೆ ಬೊಕ್ಕ ಪಿರ ಕಡಲ ಪಿರ ಪೋಪಿನ ಉಂಡು. ಐಕ್ ಉದಾಹರಣೆಗೆ ನಮ್ಮ ಮೊಗಲು ಪುರಾತತ್ವಕಾರರು ಕೊರ್ಪಿರತ್ತೆ, ಪ್ರಾಚ್ಯ ಸಂಶೋಧಕರು. ಇತ್ತೆ ಮೂಲ ಒಂಜಿ ಉಂಡುಗೆ, ನಮ್ಮ ಏನು ಬುಕ್ಕುಡು ಬರೆದಿತ್ತೆ ಮಸ್ತ್ ಕೋಡಿಡು. ಅಂಚಿನ ಆನದ ಕಾಲದ 2000 ವರ್ಷ, 3000 ವರ್ಷ, 5000 ವರ್ಷ ದುಂಬುದ ಮನುಷ್ಯ ವಾಸ ಇತ್ತಿನಂತ ಕೆಲವು ಗುರುತು ನಡು ಬತ್ತುವೆರು ಪುರಾತತ್ವಕಾರರು. ಅಪ್ಪ ಇಟ್ಟೆ ಅರ್ಥ ಆತೆ ಪರಶುರಾಮ ಸೃಷ್ಟಿ ಅತ್ತೊಂದು. ಪರಶುರಾಮ ಸೃಷ್ಟಿ ಅತ್ತು ದಾಯೆ ಪಂಡ, ಉಂದು ನೇಚರ್. ಸಮುದ್ರ ಒಂಜಿ ನೇಚರ್, ಪ್ರಕೃತಿ. ಪ್ರಾಕೃತಿಕ ವಿಕೋಪ ಪನ್ಪಿರತ್ತೆ. ವಿಕೋಪ ಪನ್ನ ಕಡಲು ಪೋದು ಗಟ್ಟ ತಾಗುಂಡು. ಅದಕ್ಕೆ ಬೊಕ್ಕ ಪರಶುರಾಮ ಕಡ ಕೊಡಲಿ ಒಲ್ತದಕ್ಕ ನಿನಗೆ. ಅವಳು ಯಡಿಯೂರಪ್ಪನ ಊರು ಅಂದತೆ, ಎಂಜಿರಪುದರಾಯನ ಹಾಂ, ಶಿಕಾರಿಪುರ ತಾಲೂಕುಡು ಕೇದಾರನಾಥ ದೇವಸ್ಥಾನದಲ್ಪ ಬಳ್ಳಿಗಾವೆ ಉಂಡು. ಬಳ್ಳಿಗಾವೆ ಅಲ್ಪ ಒಂಜಿ ಕೇದಾರನಾಥ ಟೆಂಪಲ್ ಉಂಡು. ಅಲ್ಟ ಒಂಜಿ ಬೋರ್ಡ್ ಪಾಡ್ದೆರ್. ಆ ಬೋರ್ಡ್ ಬರೆದಿದ್ದಾದ ಪಂಡ, ಪರಶುರಾಮೆ ಮೂಲುದುದು ಕೊಡಾರಿ ಬೀಜಿದಿನಿ ಅವೇನು ಕನ್ಯಾಕುಮಾರಿ ಗುಜರಾತ್ ಮುಟ್ಟ ಪೋತುಂಡು ಒಂದು. ಬಹುಶಃ ನಮ್ಮ ನಿಗಲೆ ಗೊತ್ತುಂಜಿ ಪಡಿಮಂಚ ಹುಡುಕುಂದು ಬಾರು ದಕ್ಕುವತೆ ಎಂಚ ಅಂಚ ಅವೆ ಕ್ರಾಸುಡು ಪೋತುಂಡು ಅಡೆ ಪಂದು ಆಯ್ತು ಪನ್ಪುಡು. ಪುರಾತತ್ವ ಇಲಾಖೆದ ಬೋರ್ಡ್ ಉಂಡು, ಎನ್ನಡ ಉಂಡು, ಫೋಟೋ ಬತ್ತಾಯಿದ್ದೇನೆ. ಅಂಚ ಪನ್ಪುಂಡು. ಅಲ್ತ ಬೊಕ್ಕ ಮೊಗುಲು ಕದ್ರಿಡ್ ಬತ್ತು ಬತ್ತೆ ತಪಸ್ಸು ಮಲ್ತೆ. ಅಲ್ತಗ ಕಡಲ್ದ ಅಂಚ ಭೂಮಿಗೆ ತೊಂದರೆ ಆಯ್ ಬತ್ತು ಕುಲ್ಲಿನಿ. 21 ಸರ್ತಿ ಪ್ರಪಂಚ, ಪ್ರಪಂಚ ಅತ್ತು, ಭಾರತ ಮಾತ್ರ. ಪ್ರಪಂಚದ ಬಾಕಿ ಗೊಂಡು ಬರ್ಪುಜಿ ಪರಶುರಾಮಿ. ಆಯ್ತು, ಪ್ರಪಂಚ ಪರ್ಯಟನೆ ಬಂದು ಉಂಡು. ಕ್ಷತ್ರಿಯನ ಪೂರ ನಾಶ ಮಲ್ತದು. ಮನುಷ್ಯ ವಿರೋಧಿ ಅತೆ ನಾಶ ಮಲ್ತದ ಬತ್ತದ ಆಯೆ ಮೂಲು ಬತ್ತದ ಕುಲಿನಿಗೆ. ಆ ದೃಷ್ಟಿ ಎನ್ನೆರಡೆಲ ಪರಶುರಾಮನು ಒಪ್ಪೆರೆ ಬಂಗಪ್ಪನು ಅಪ್ಪೆನ ಮಾತ್ರ ಕೀರ್ತಿನ ತಾಯಿ ಆತು ಜನ ಸಂಹಾರ ಮಲ್ಪೈತೆ. ಬೊಕ್ಕ ಇರೆಗ್ ಬೊಕ್ಕೊಂಜಿ ಮಲ್ಲ ಪಂಡ ಒಂದು ಅಪ್ಪೆ ಕಟ್ಟದ ಅಪ್ಪೆ ಮೂಲದ ಊರು, ಅಪ್ಪೆ ಪೂಜೆದ ಊರು. ಮಾತೃಶಕ್ತಿಗಳು ಪಂಬ ಭೂತೋಲ ಮೂಲ ಹೆಚ್ಚ ಮಾತೃಶಕ್ತಿಲೇನೆ ಮುಲ್ತ ಭೂತೋಲ ಅನ್ಪಿನಿ ನಾನು ನಮ್ಮಡ ಮಟ್ಟೆಳ್ದು ಪಾಡ್ದು ಬಾ ಬಾಮೆ ಎನ್ನ ಮಿರೆ ಪೇರು ಕೊರ್ದು ನೊರೆ ನೊರೆ ಮಿರೆ ಪೇರು ಕೊರ್ದು ನಾನು ಮಟ್ಟೆಳ್ಳು ಪಾಡ್ದು ಬಾಮೆ ಪೂತ ಬಿತ್ತದ ಲೆಕ್ಕ ಕಾಪು ಪನ್ಪಿನ ದೈವಲತೆ. ಅಂಚನ ಅಪ್ಪೆ ಕಟ್ಟದ ಭೂಮಿಡು ಅಪ್ಪೆ ಶಕ್ತಿದ ಭೂಮಿನ ಪರಶುರಾಮೆ ಅಪ್ಪೆನ ಮಾತ್ರ ತರೆ ಕಡ್ದಿನತ್ತು. ಆಯ್ನ ಇರುವತ್ತೊಂಜಿ ಸತ್ ಸತ್ ಇರುವತ್ತೊಂಜಿ ಸರ್ತಿ ತಿರುಗುದು ಪೂರ ಕ್ಷತ್ರಿಯರನ್ನೇ ನಾಶ ಮಲ್ದೆ ಬಂತು. ಬೊಕ್ಕ ಐತ ಮಿತ್ತಾಗ್ಲು ಬೇತೆ ಕಾರಣ ಕೊಡ್ದು ಒಪ್ಪೋಡು. ಬೊಕ್ಕ ಪುರಾಣ ಪುರಾಣ ಲೆಕ್ಕ ಎಂಜಾಯ್ ಮಲ್ಪಡತ್ತಂದೆ ಕತೆ ಕೇಂದ್ರ ಲಾಯ್ಕ್ ಆಪುಂಡು. ಐನು ವಾಸ್ತವ ಪಂದ್ ಗೆತ್ತೊಂದು ತಪ್ಪೇನಲ್ಲಿ ಕೊಡು ಓಲಾಡು ಪಾಡ್ದ ನೋಡ್ಲಂಚನೆ ಪುರಾಣ ನೋಡ್ಲಂಚ. ಪಂಡ ನಮ್ಮಗುಲು ಯಕ್ಷಗಾನ ಉಪ್ಪಗ ಪ್ರಭಾವ ಯಕ್ಷಗಾನ ಯಕ್ಷಗಾನ ಮನೋರಂಜನೆ ಬೋಡತೆ. ಯಕ್ಷಗಾನಡು ಬದಲಾವಣೆ ಕನಪೇರು ಅವೇ ಪ್ರಭಾವ ಆತನ ಮತ್ತು ಭಟ್ರನಗ್ಲು ಪನ್ಪೇರಂದು ಆಂಡ ಐಡ್ದೆಚ್ಚ ಯಕ್ಷಗಾನಡು ಬರ್ಪುನು. ಐಡ್ದೆಚ್ಚ ನಮ್ಮಗ್ಲು ಮೈಕ್ ಕೈಕ್ ಬತ್ತನ್ ಸತ್ತು ಪರಶುರಾಮ ಷಷ್ಠಿ ಪಂಚವರ್ಣದ ಮಣ್ಣು ಪಂಚವರ್ಣದ ಮಣ್ಣು ಹೂ ಪಂಚವರ್ಣ ಅಂದ್ ಹೆಂಗೆ ಗೊತ್ತುಜಿ ತೊರ್ತಲ್ಲ ಹೂ ಪಂಚವರ್ಣ ಪಂಡ ಏತ್ ಪ ಐನ್ ಬಣ್ಣ ಉಂಡು ಪನ್ಪಿರ್ತೆ. ಈ ಮಣ್ಣಿಗೆ ಐನ್ ಬಣ್ಣ ಉಂಡು ಅಂದು ಏರ್ ಪಂತೇರು ಅವಲೊಂಜಿ ಪ್ರಶ್ನೆ ಅರ್ಪುಂಡು. ಅಬ್ಬುಕ ಒಂಜಿ ಭಾಷಣ ಒಂತೆ ನಮ್ಮ ಜನಕ್ಲೆ ಅಟ್ರಾಕ್ಟಿವ್ ಆವಡತೆ ಭಾಷಣ ಪದಪುಂಜೋಳು ಶಬ್ದಗಳ ಜಾಲ ವಿಷಯ ಇತ್ತಿಜ್ಜಿಡ್ಲ ಮಲ್ಲಜ್ಜಿ ಏರ ಪನ್ಪೆರ್ ಲಾಯ್ ಗಮ್ಮತ್ತಾವಡು ಭಾಷಣ ಮಲ್ತಿನ ಕೇಂದ್ರ ಇಂಪಾವಡು ಅಂದು ಇಂಪಾಪುಂಡು. ಬೊಕ್ಕ ನುಡಿಗಟ್ಟು ಕನಪೆರ್ ಒಂತೆ ಲಾಯ್ಕ್ ಆಪುಂಡು. ಮಸ್ತ್ ಜನ ಐಟ್ ಉಲ್ಲೆರ್ ಐಟ್ ಏರ್ಲ ಪುದರ್ ಪನ್ಪಿನ ಬೊಡ್ಚಿರಮ್ಮ ಮಾತೆಲ್ಲ ಅನ್ಪೆರ್ ಮೊಕುಲು ಭೂತ ಕಟ್ಟುನಗುಲತ್ತು ಬಾಕಿದಕುಲ ಪೊರ್ಲುಡೆ ನುಡಿಕಟ್ಟು ಬಾಯಿಪಾಠ ಮಲ್ತೊಂದೆರ್ ಇತ್ತೆ ಪಾಡ್ದನ ಕಾಪಿ ಆಪುಂಡತೆ ಅಂಚ. ಬೊಕ್ಕ ಗೂಗಲ್ಡ್ ಮಾಹಿತಿ ತಿಕ್ಕುಂಡು ಪರಶುರಾಮ ಭೂಮಿ ಮಿತ್ತ್ ತಿರ್ತ್ ಪೋಯಿನ. ಬೊಕ್ಕ ಎನ್ನೊಂಜಿ ಫ್ರೆಂಡ್ ಸ್ಟಡಿ ಮಲ್ದೆರ್ ಆರ್ ಪುರಾತತ್ವ ಇಲಾಖೆಡ್ ಈ ದಕ್ಷಿಣ ಇತ್ತೆ ಬರ್ಪುಂಡು ಹಂಪಿದ ಪುಸ್ತಕ ಪ್ರಿಂಟ್ ಮಲ್ತೊಂದುಲ್ಲೆರ್. ಈ ಏತ್ ಸಮಯಡ್ ಭೂಮಿಡ್ ಮನುಷ್ಯ ನೆಲೆ ಇತ್ತುಂದು ಮನುಷ್ಯ ನೆಲೆ ಉಂಡತೆ. ಪರಶುರಾಮೆ ಪೂರ್ಣ ಪ್ರಮಾಣದ ಮಾನವ ರೂಪಡ್ ಕೊರ್ತೆರ್. ಆಯೆ ಬನ್ನ ರಾಮಾಯಣ ಪುಟ್ಟುದುಂಡು ಅಲ್ತೊಕ ಮಾತ ಇತ್ತುಂಡು. ಆಂಡ ಐಟ್ ದುಂಬು ಮೂಲು ಮನುಷ್ಯ ನೆಲೆ ಇತ್ತಿನಕ್ಕೆ ಪ್ರೂಫ್ ಉಂಡು. ತುಳುನಾಡು ದುಂಬೆ ಇತ್ತು ಮನುಷ್ಯನ ಆಂಡ ಅಲ್ತ ಮುರ್ಕೋದುಂಡು ಕೂಡ ಸುಮಾರು ಸರ್ತಿ ಪೋತು ಮಿತ್ತ್ ತಿರ್ತ್ ಪೋತುಂಡು. ಐಟ್ ಎನ್ನ ಫ್ರೆಂಡ್ ಬರ್ತಿನ ಒಂಜಿ ಬುಕ್ ಉಂಡು.